ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಏನು ಚೊಲ್ಲರು ಮಾತಿರಲಿ, ನಾನು ಹುಷಾರುಲೆ. ಇನ್ನಿತ್ತ ಬ್ಲಾಗ್ ಏನೊಂಜಿ ಹೋಮ್ ಟೂರ್ ಮನ್ಪುಗ ಅಂದುಲ್ಲೆ ದುಂಬು ಏನೊಂಜಿ ಹೋಮ್ ಟೂರ್ ವೀಡಿಯೋ ಪಾಡ್ದಿತ್ತೆ. ಆ ವೀಡಿಯೋ ನಾನು ಆತ ಡೀಟೇಲ್ ಆದ ನಿಕ್ಲೊಟ್ಟಿಗೆ ಇನ್ಫಾರ್ಮೇಷನ್ ಶೇರ್ ಮಂತದಿಜಿ ಬುಕ್ಕ ನಿಕ್ಲ ಕಮೆಂಟ್ ಬಾಕ್ಸ್ಡ್ ಹೋಮ್ ಟೂರ್ ಮನ್ಪುಲೆ ಕೇನೊಂದಿತ್ತಾರೆ. ಸೊ ಯಾನ್ ಈ ವ್ಲಾಗ್ಡ್ ಹೋಮ್ ಟೂರ್ ಮಂತೊಂದುಲ್ಲೆ ಬಲೆ ಫಸ್ಟ್ಗೆ ನಾನು ಪಿದೈ ದೈತೋಜಾವೆ ಪೊಪ್ಪ ನಡ್ತೇನೆ ತುಳಿಯ ಸೋಕ್ ಮಂತ ನಡ್ತೇರಿಂದ ಫಸ್ಟ್ಗೆ ನಾನು ಮುಲ್ತುರ್ದು ಸ್ಟಾರ್ಟ್ ಮನ್ಪೆ. ಮುಲು ಒಂಜಿ ಈ ಲೈನ್ ಫುಲ್ ಒಂಜೇ ಲೆಕ್ಕದ ದೈ ತುಲೆಗೆ ವೈಟ್ ಕಲರ್ದ ಮಲ್ಲಿಗೆ ದಂಚಿನ ಪೂ ಸೇಮ್ ಪೂ ಮಾತ ಪೊಪ್ಪ ನಡ್ತಾನೆ. ಈ ದೊಂಬುಗುಲ ಬದುಕದೇರು ಏತು ಸಲ ನೀರು ಪಾಡುವಿರು ದಿನಟ್ಟು ನಾ ಲೈನ್ ಸಲ ಪಾಡುವೆರ ಅಂದ. ಫಸ್ಟ್ ಲೈನ್ ಮೂಲು ಮಿಕ್ಸ್ ಉಂಡು ಜಾಸ್ತಿ ದಾಸವಲನೆ ಒಂಜೆಟ್ಟು ಪೂ ಆತನು ತುಲೆಗೆ ಪೂರ ನರ್ಸರಿ ಇರ್ದು ಕೊಣತ್ ನಡ್ತಾನೆ ಪಪ್ಪ. ಕೆಲವ್ದು ಸೈತಿನ್ ನಡ್ತಾರೆ ಅಡ್ಡ ದಿನ ಯಾಕ ವಾಪಸ್ ಬೇತೆ ಕೊಣತದ್ದು ನಡ್ತಾರೆ ಐಕ್ ನೆಟ್ಲ ಮಲ್ಲಿಗೆ ಆತಂಡೆ ಸಾರಿ ದಾಸವಾಲ ಆತಂಡೆ ದಾಸವಾಲ ಐಕ್ ಫುಲ್ಲು ಬಜ್ಜೆದ ಚೆಪ್ಪು ಪಾಡ್ದೇನೆ ಪಪ್ಪ. ಮೂಲೊಂಜಿ ಮಲ್ಲಿಗೆ ಉಂಡು ಇದು ಕೇಪ್ಲ ಪೂ ಒಂಜಿ ಸೇವಂತಿಗೆ ಕೊನನಗ ಪೂ ಪೂರ ಎತ್ತುಂಡು ಉಣ್ಗುದು ಸೈತಿಂಡು ಬದುಕುದಿಜಿ ನೆಟ್ಲ ಫುಲ್ಲು ಪೂ ಇತ್ತುಂಡು ಬರಿತ್ತು ತುಳಸಿದಂದೆ ಉಣ್ಗುದುಂಡು ಸೋಕುದ ಪೂ ಸದಾ ಪುಷ್ಪ ಫುಲ್ಲು ಗ್ರೀನರಿ ಮಂತಿದ್ದೀರಿ ಪಪ್ಪ. ಒಂದು ಪುತ್ತೂರು ಹಿಡ್ದು ಕೊಣತೀನಿ ಇದೈ ಆನಿ ಕೃಷಿ ಮೇಲದ ಅನ್ನ ಇತ್ತಿಂಡು ಅಲ್ತಿರ್ದು ಕೊಣತೀನಿ ಇಂದೆ ಅವಳು ಬಾಲ್ದಿರು ನೀರುಂಡುಂದೆ ಪಾಡ್ಯರೆ ಇತ್ತೆ ಪಾಡ್ದೇರು ಇತ್ತೆ ಪಿರೋರ ಪಾಂಡ ಜಾಸ್ತಿ ಅವು ಕ್ಯಾಮರಾಡಾತು ಕ್ಲಾರಿಟಿ ಬರ್ಪುಜಿ ನನ್ನ ಇನ್ನೆಟ್ಟು ಫುಲ್ಲು ಪೂ ಒಂದು ಮುರಾಣಿ ಕೊಂಡತೀನಿ ದೈ ಮೋಸ್ಟ್ಲಿ ಮೂಳೆ ನಡಿಯರ ಆದಿಪ್ಪು ದೀತೇರು ಒಂದು ಲಿಂಬೆದ ಐ ಥಿಂಕ್ ಲಿಂಬೆದೊಂದು ಮೂಲು ಕೇಪ್ಲ ಪೂ ಒಂದು ಕೇಪ್ಲ ಪೂ ಅತ್ತಂದೆ ನೀಲಿ ಕಲರ್ ಉಂಡು ಗೊತ್ತಿದ್ದಾಯ್ತ ಅಂದು ಪೂ ಆಯಕ್ಕಣೆ ಗೊತ್ತಾವಡತ್ತೆ ಅವು ಕೇಪ್ಲ ಪೂ ಮತ್ತು ಕೇಪ್ಲ ಪೂವೇ ಅವು ಎಲ್ಲಿ ಕೆಂಪು ಕಲರ್ ಬರಡತ್ತೆ ಅವು ಕಲರ್ ಬರಡತ್ತೆ ಮೋಸ್ಟ್ಲಿ ಕಲರ್ ಬರ್ಪನೆಗೆ ದುಂಬುದ ಮುಲು ಮಲ್ಲಿಗೆ ಒಂದು ಚಿಕ್ಕುಂದೆ ಕಾಯಿ ಒಂದು ಚಿಕ್ಕುದೈ ಚಿಕ್ಕುಂಡು ಮಸ್ತ್ ಚಿಕ್ಕುಂಡು ಎಲ್ಲೆಲ್ಲ ಅಂಜಿಡು ಕೊಯ್ಯೋಡು. ನಾನು ಇತ್ತೆ ನಮ್ಮ ಹೋಮ್ ಟೂರ್ ಸ್ಟಾರ್ಟ್ ಮಾಡ್ಬೋಗ ಪೋಯ್ ಇಲ್ಲಲ್ಲಿ ಇರ್ಲಿಜ್ಜಿರು ಅಮ್ಮ ಅಂಗಡುಳ್ಳೇರು ಪೊಪ್ಪಲ ಅಂಗಡಿಡುಳ್ಳೇರು ಯಾಣಿತ್ತ ಬೈಯಡು ಚಾಪರ್ರೆ ಅಂತ ಬರ್ತೇನೆ ಅಂಚೊಂಜಿ ಫ್ಲ್ಯಾಶ್ ಆಂಡ್ ಹೋಮ್ ಟೂರ್ ಮನ್ಪುಗ ಅಂದ ಇಂಕಲ್ನ ತುಳಸಿ ಕಟ್ಟೆ ಒಂದು ಸಿಟ್ ಔಟ್ ಉಂದೆ 2015 ಇಲ್ಲೊಕ್ಕೆಲಾತನೆ ಒಂದು ಹಾಲ್ ಒಂದು ಡೈನಿಂಗ್ ಟೇಬಲ್ದ ರೂಮ್ ಮನಸ್ಸದ ಮ್ಯಾಗಿ ಶಿಕ್ ಅವು ಕಿಚನ್ ಎಂತ ಬಡಾಪುಣ ಒಂದು ಉಂಟು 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 ಇದು ಕಿಚನ್ ಬುಕ್ಕ ಅವಳ ದುಲ ಬೆಡ್ರೂಮ್ ಬೆಡ್ರೂಮ್ ದುಲ ಬೆಡ್ರೂಮ್ ಒಂದು ಎಂಕ್ಲ ಕುರುಬಾಕ್ಲು ಒಂದು ಪ್ಯಾಸೇಜ್ ಆ್ಯಕ್ಚುಲಿ ನೆತ್ತ ಇಲ್ಲಂದೆ ಮ್ಯಾಗಿದ್ದೆಲ್ಲ ಬುಕ್ಕ ಬೆಲ್ಲಿನ ಇಲ್ಲ ಬೆಲ್ಲಿ ತಪ್ಪದ ಬಳಿತೀನಿ ಬೊಲ್ಪು ತಪ್ಪದ ಬಳಿತೀನಿ ನನ್ನ ಬತ್ತದಿಜಿ ಬರು ಚೂರು ಬುಕ್ಕ ಇದು ಓಪನ್ ಸೈಡ್ ಓಪನ್ ಅವಳ ಸೈಡ್ ಓಪನ್
ಎಂಕಲ್ನ ಸೈಡ್ ಆ ಸೈಡ್ಲ ಒಂದು ತೋಟ ಇಲ್ಲದ ಈ ಸೈಡ್ಲ ತೋಟ ಪಿರವ್ ಸೈಡ್ಲ ತೋಟ ತೋಜಾವೆ ದೇನ್ನ ರೂಮು ಅಕ್ವೇರಿಯಂ ಪಿರವ್ ಸೈಡ್ಲ ತೋಟನೇ ಒಂದು ನಾನು ವಿಟ್ಲ ಜಾತ್ರೆ ತೆತ್ತೀನಿ ಲಾಸ್ಟ್ ದಿನ ಆದಿ ಹೋಗಿ ಸೋಕೊಂಡತೆ ಕಂದು ಪೂರ ಹೆಂಗೆ ಇಂಪಾರ್ಟೆಂಟ್ ಐಟಮ್ಸ್ ಗಿಫ್ಟ್ ತಿಕ್ಕನ ಬರೋಂಡು ಚೂರು ಒಂದು ಬೋಯದ ಮೈಕ್ ಯೂಟ್ಯೂಬ್ದ ಒಂದು ಏನು ಹೊಸ ಮೊಬೈಲ್ ಕನೆಕ್ಟ್ ಆಪುಜಿ ಐಕೆ ಎಕ್ಸ್ಟ್ರಾ ಕೇಬಲ್ ದನ್ನ ದೆತ್ತ ನೋಡು ಒಂದು ರೂಮು ನೆಟ್ ಏನ ಕ್ಲೋತ್ಸ್ ಪೂರ ಇಜ್ಜಿ ನೆಟ್ ಬೇತ ಐಟಮ್ಸ್ ಪೂರ ಉಂಡು ತೋಜರೆ ಬೇತ ಐಟಮ್ ಪೂರ ಉಂಡು ಡ್ರೆಸ್ ಪೂರ ಏನು ಅವಳೆ ದೀಪುಣೆ ಒಂದು ನೆನಪಿಪ್ಪು ನಿಕ್ಲೆಗೆ ಏನು ಬ್ರೈಟ್ ಟು ಬಿ ಮಂತಿತ್ತೇನೆ ಅಕ್ಕಾಗ ಐತ ಡೆಕೋರೇಷನ್ ಐಟಮ್ ಪೂರ ಆ ಬ್ಲಾಗ್ ತೂದಿಜ್ಜರ್ನ ನಿಕ್ಲೆ ತುಳೆ ಸೊ ಅವು ಬಾತ್ರೂಮ್ ಪೂರ ಮ್ಯಾಗಿ ಒಂದು ಎನ್ನ ರೂಮ್ದ ಮಿತ್ತುಂಡತೆ ಟಾಪ್ ಅಟ್ಟ ಪುರಾತನ ಬಂಗಳೆದಲಕ್ಕುಂಡು ಹಾರರ್ ಮೂವಿದ ಇಲ್ಲದಲಕ್ಕ ಫುಲ್ಲು ಬಾಲ್ಯದಿಂಜಿದಿಂಡೆ ಹಾರರ್ ಸ್ಟೋರಿ ಪೂರ ಪನ್ಪುಣೆ ನಾನು ಎಡ್ಡೆ ಲೊಕೇಶನ್ ಅತ್ತೆಂದು ಫುಲ್ಲು ತುಲೆಗೆ ಲೊಕೇಶನೇ ಒಂತೆ ಫುಲ್ಲು ಹಾರರ್ ಅದುಂಡು ಕತ್ತಲೆ ಕತ್ತಲೆ ಫುಲ್ಲು ಬಲೆ ಸೈಡ್ ಇಡು ಪೂರ ಈ ಓಲ್ಡ್ ಪಿಕ್ಚರ್ದ ಭೂತ ಬಂಗಾಳೆ ಪುಂಡ ತಂಚೆ ಉಂಡು ಪಣಿಯರ ಪೂಜಿ ಉಚ್ಚು ಮಿನಿಪ್ಪೇರ್ಲೆ ಅವು ಮಿತ್ತು ಸೊ ಹಾರರ್ ಸ್ಟೋರಿ ಪನ್ಪುಣದಿತ್ತನೆ ನಾನು ಮೂಲ್ ಶೂಟ್ ಮನ್ಪೆ ಕಂಟಿನ್ಯೂ ಮನ್ಪುಡ ಅಂದ್ರೆ ಕಮೆಂಟ್ ಬಾಕ್ಸ್ ಪಲ್ಲೆ ಹಾರರ್ ಸ್ಟೋರಿದ ಸೀರೀಸ್ ಸೊ ಇತ್ತೆ ನಮ್ಮ ಒಂದು ಆಂಡ್ ಅಟ್ಟ ಆಂಡ್ ತೋಟನೇ ತೋಟ ಫುಲ್ಲು ಸೈಡ್ ಇಡು ಪಾತ ಇತ್ತೆ ಟ್ಯಾರಿಸಿಗೆ ಪೋಂದುಲ್ಲೆ ಅವ್ಯಾನೆ ಕಡೆ ಅಟ್ಟ ತೋಜೆ ಆಯ್ತು ಆಯ್ತಾ ಮಾಡಿ ಒಂದು ಟ್ಯಾರಿಸ್ ఉంది ಟ್ಯಾರಿಸ್ ಇರ್ದೊಂಜಿ ತೋಜಾವೆ ಟ್ಯಾರಿಸ್ ಇರ್ದೊಂಜಿ ವ್ಯೂ ತುಲೆ ಕೋಡೆದ ಬ್ಲಾಗ್ ಡಿಯಾನು ಪಂದಿತ್ತೆ ಪುಪ್ಪಗ ಚೂರು ಸ್ಕಿನ್ ಎಲರ್ಜಿ ಹುಷಾರಿಜ್ಜಿಂದು ಐಕೆ ನಿಖಲ್ ಕಮೆಂಟ್ ಬಾಕ್ಸ್ ಕೇಂದಿತ್ತಾರೆ ಓ ಟೈಪ್ದ ಅಲರ್ಜಿ ಅಂಚ ಕೇಂದಿತ್ತಾರೆ ಇನ್ಸ್ಟಾಗ್ರಾಮ್ಲ ಕೇಂಡಾರ ನಿಖಲ್ ಸೇಮ್ ಸಿಂಪ್ಟಮ್ ಉಂಡದು ಸೇಮ್ ಟೈಪ್ ಆಫ್ ಅಲರ್ಜಿ ಎಂಕ್ಲ ಉಂಡು ಪಂಡ ವಂಶ ಪಾರಂಪರ್ಯವಾದ ಬರ್ಪುಣದ ಪನ್ಪೆರಿದ ಅಂಚೆ ಎಂಕ್ಲ ಬತ್ತಿಂಡು ಕೋಡೆದ ಬ್ಲಾಗ್ ನಿಖಲ್ ತೂದಿತ್ತಾರೆ ನಾ ಸ್ಟಾರ್ಟಿಂಗ್ ಡ್ಯಾನು 3 ಮಂತ್ ಅಪ್ಪಗೆ ನಾ ಕಾರನ್ನು ಅಬ್ಸರ್ವ್ ಮನ್ಪುಲೆ ಕಾರು ಅಂತ ಡಾರ್ಕ್ ಆತನು ಒಂಜಿ ಸೈಡ್ ಫುಲ್ಲು ಅವು ಚೂರು ಚೂರು ಸ್ಪ್ರೆಡ್ ಡೌನ್ ಉಂಡು ಎಂಕಾತ್ ಮಲ್ಲ ಪ್ರಾಬ್ಲಮ್ ಇಜ್ಜಿ ಇತ್ತೆ ಸ್ಟಾರ್ಟ್ ಆಯ್ನೆ ಎಲ್ಲಿ ಎಪ್ಪಣ ಗಣ ಇತ್ತಿಂಡು ಅವು ಇತ್ತ ರೀಸೆಂಟ್ ಅದು ಚೂರು ಡಾರ್ಕ್ ಒಂದು ಬತ್ತಿಂಡು ಸ್ಪ್ರೆಡ್ ಡೌನ್ ಬತ್ತಿಂಡು ಅಂಡ ಪೊಪ್ಪಗು ಫುಲ್ಲು ಅದು ಜೋರು ಅದು ಇತ್ತಂಡು ಸೊ ಪೊಪ್ಪಗಿತ್ತ ಕರೆಕ್ಟ್ ಆಯ್ನ ಮೆಡಿಸಿನ್ ತಿಕ್ಕದು ಜೀತ್ನೆಟ ಪೊಪ್ಪಗ ಕರೆಕ್ಟ್ ಆಯ್ನ ಮೆಡಿಸಿನ್ ತಿಕ್ಕಂಡ ಯಾನ್ ಆ ಮೆಡಿಸಿನ್ ಫಾಲೋ ಮಾಡ್ಪುಗ ಅಂದ್ ಎಂಕ್ಲ ಪಂತೇರು ಪೊಪ್ಪ ಸೊ ಇತ್ತ ಹೋಮಿಯೋಪತಿಗೆ ಪೋತಿರು ಕಮ್ಮಿ ಅವು ಸೊ ಯಾನ್ ಈತ ಈ ಬ್ಲಾಗ್ ನಿಡೆಗೆ ಏನು ಅಂತಂದಿಲ್ಲ ಬ್ಲಾಗ್ ನಿಕ್ಲೆಗೆ ಚೂರಲ್ಲ ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬುಕ್ಕ ವಿಡಿಯೋ ತೊಗೊಂಡಿತ್ತನ 75% ಜಾಸ್ತಿ ಜನ ಸಬ್ಸ್ಕ್ರೈಬ್ ಮಂತದಿದ್ದಾರೆ ಇತ್ತೆಲ್ಲ ಈ ವಿಡಿಯೋ ನಿಕ್ಲು ತೊಗೊಂಡಿತ್ತಾರನ್ನ ಸಬ್ಸ್ಕ್ರೈಬ್ ಮಂತದಿದ್ದಾರನ್ನ ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮನ್ಪ್ಲೆ ಆ್ಯಂಡ್ ದೈತನ ಫೀಡ್ಬ್ಯಾಕ್ ಇತ್ತನ ಕಮೆಂಟ್ ಬಾಕ್ಸಲ್ಲಿ ಪಣ್ಣುಲಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬೈ